Hey guys, welcome to my YouTube channel. Guys, ನಾನು ನಮ್ಮ ಒಟ್ಟಿಗೆ ಏರುಲ್ಲೇರು ಹೊಸದಾಗೊಳ್ಳೇರು ಇದು ಬರ್ತೀನಾರ ದೊಡ್ಡಿತ್ತೇರು ಮೂಲೆ ಆರು ಪೋದಿತ್ತೇರು ಒಟ್ಟಿಗೆ ಕೂಡ ಬರ್ತೀರು. ಸೊ ವಿಷಯದ ಪಂಡ ನಮ್ಮ ವಸುದಕ್ಕ ನಮಗೊಂದು ಗಿಫ್ಟ್ ಕೊಲ್ಲತ್ತಿದ್ದೇರು ಬಾರ್ಗುಸ ಅಂದನ್ ಗೈಸ್ ತೂಕ ಗಿಫ್ಟ್ ಓಪನ್ ಮಾಡ್ಬೇಕು ಎಂಚಣ್ಣಂದು ತುಲೆ ಎನ್ನ ಬರ್ಡೇ ಅದು ತಿಂಗಳಂಡಿ ಎನ್ನ ಬರ್ಡೇ ಅದು 2-3 ತಿಂಗಳ ಇತ್ತಂದು ಗಿಫ್ಟ್ ಬಂದು ಮಲ್ಲೇಜ್ ಬತ್ತನದ ಇತ್ತಂಡ್ಲು ತೂಕ ಆಲೆಂದು ರೆಡಿ ಮಾಡ್ತಂಗೆ ಗಿಫ್ಟ್ ಕೊಡ್ತಾನೆ ಎಂಚಣ್ಣು ತೂಕ ಎಂಚು ಇಜ್ಜಿಂಡಲ್ಲ ಮಲ್ಲೇಜ್ ಎಫರ್ಟ್ ಪಾರ್ದಲ್ಲ ಅದೇ. ಸೊ ಥ್ಯಾಂಕ್ ಯು ವಸುದ ಬಲೆ ಕೊರ್ಲೆ ಬಲೆ ಬಿಚ್ಚಾಗ ಗಿಫ್ಟ್ ತುಕ್ಕ ಮಲ್ಲ ಬೋರ್ಡಲ್ಲಿ ಇದ್ದಿದ್ದಿ ಎಫರ್ಟ್ ಪಾಡ್ದು ಕೊರಂಡ ನಮ್ಮಕ್ಕೆ ಒಂಜಿ ಹಾರ್ಟ್ ಟಚ್ ಅಪ್ ತುಲೆ ಗೈಸ್ ಎಂಚುಂಡು ಓಪನ್ ನಮ್ಗೆ ಬ್ಯಾಕ್ ಈಗ ಬಂದು ಗೈಸ್ ನಮಗೆ ಫಸ್ಟ್ ದಾದ ಪೂರ ಬರತ್ತಲ್ಲ ಚನಿಕ್ಲೆ ತೋಜ ಮೂಲೊಂಜಿ ಏನದು ಎಂಜಲ ಯಾನೆವೇ ಪಾಡ್ದಳು. ಸೊ ಸ್ಟಾರ್ಸ್ ಪೂರ ಪಾಡ್ದಳ್ತಲೆ ಎಂಗ ದುಂಪುರಂದು ಪೂರ ಮಸ್ತ್ ಇಷ್ಟ ಯಾಲ ಇಂಚನೆ ಪೂರ ಮಲ್ಪೆದೆ ತಿಲೆ ಮೂಲೊಂದು ಸ್ಮೈಲಿ ಪಾಡ್ದಳು ಬಟ್ ಅವು ಸ್ಮೈಲಿ ಬುಲ್ಪುನ ನಂದು ಕನ್ಫ್ಯೂಸ್ಡ್ ಉಂಡು ಅಂದ ಎಂಚ ಗೊತ್ತಂಡೆ ಚೂರು ಲೇಟ್ ಕೊರ್ನತಿ ಒಲ್ಲ ನೆರ್ಪೇರದ ಅಂದೊಂಜಿ ಚೂರು ಪೋಡಿಗೆಡು ಪಾಡ್ದ ಬುಲ್ಪುನ ಒಂದೊಂಜಿ ಮಲ್ಲ ಹಾರ್ಟ್ ಎನ್ನ ಹಾರ್ಟ ನಿನ್ನ ಎನ್ನ ಹಾರ್ಟಿಗೆ ಪಳ ಐಕ್ಯ ಪಳ ಒಳ್ಳೆ ಒಂದುಂಡು ಎನ್ನ ಹಾರ್ಟ್. ಸೊ ಬರಿದ್ನದನ ಹ್ಯಾಪಿ ಬರ್ತ್ಡೇ ಅಕ್ಕ, ಸಾರಿ ಫಾರ್ ದ ಲೇಟ್ ಗಿಫ್ಟ್, ದಿಸ್ ಈಸ್ ಸ್ಮಾಲ್ ಗಿಫ್ಟ್ ಫಾರ್ ಯು, ಓಪನ್ ವಿತ್ ದಿ ಕ್ಯೂಟ್ ಸ್ಮೈಲ್ ಹಾ ಅಗೇನ್ ಪ್ಲೀಸ್ ಸಾರಿ ಫಾರ್ ದ ಲೇಟ್ ಗಿಫ್ಟ್. ಅದು ಇಂಗ್ಲಿಷ್ ಮಾರೆ ತುಲೆ ಓಪನ್ ಅನ್ಪುಗ ಪಾರಿಂಡೆ ವಾ ಒಂಜಿ ಚಾಕ್ಲೇಟ್ ದೀತು ಡೈರಿ ಮಿಲ್ಕ್ ಮಿನಿ ಓ ಒಂಜಿ ತಿಂಡಿ ದೀತಿಜ ನಾ ಯಾನೊಂಜಿ ತಿಂಡಿ ಉಂಡು ನೆನ್ನಿನ ಗೈಸ್ ತಿಂಡಿ ದೀಚ ತುಗ ಓಪನ್ ಆನೊಂಡು ಏತು ಪೊರ್ಲು ಮಲ್ ತೂಲೆ ಗೈಸ್ ಆಕ್ಚುಲಿ ನಾನು ಫ್ರೇಮ್ ಪಾಡ್ದೀಪೆ ಹೊಸ ಗಿಫ್ಟ್ ತೂಲೆ ಗೈಸ್ ಸೋಕಜ್ಜ ಬಾರಿ ಪೊರ್ಲಾತನು. ಥ್ಯಾಂಕ್ ಯು ವಸುದ ಸಖತ್ ಪೊರ್ಲಾತನು ತುಲೆ ಎಂದು ಒಂಜಿ ಕಾಸು ಕೊಡ್ತು ಪತಾತುಂಡ ನಮಕ್ ಅದು ಖುಷಿ ಆಪ್ಜಿ ಎಫರ್ಟ್ ಉಂಡತೆ ನಮ್ಮ ಗಿಫ್ಟ್ ಕೊರ್ರ ಪಾಡ್ನ ಎಫರ್ಟ್ ಏಪಲ ಇಂಪಾರ್ಟೆಂಟ್ ಆಪುಂಡು. ಸೊ ನೆಕ್ಕಾಲ್ ಬೋಲ್ಪುರ್ದೊಕ್ಕ ಕುಲ್ದು ಮಲ್ತದಲ್ಗೆ ಥ್ಯಾಂಕ್ ಯು ವಸುದ ವೆಲ್ಕಮ್ ಹ್ಯಾಪಿ ಬರ್ತ್ಡೇ ನೋಡಪರ ಬುಡ ನೆನಿದು ಒಯ್ತಂದುಲ್ಲೆ ಕಾರ್ ಇತ್ತು ನನ್ನ ಸ್ಪೆಲ್ಲಿಂಗ್ ಉಂಡು ಟೀ ತುಲೆ ಟೀ ಓಪನ್ ಅಂತ ಪೂಲೈ ದಾಲಿಜ್ಜಾವೆ ದಾಲಿಜ್ಜ ಇಂಚ ಹ್ಯಾಪಿ ಬರ್ತ್ಡೇ ಸಿಸ್ಟರ್ ತೇಜು. ಸಾರಿ ಫಾರ್ ಲೇಟ್ ಸಾರಿಗೆ ಏನು ಮದೀಶೆ ಲೇಟ್ ಆಡಲ್ಲ ಲೇಟೆಸ್ಟ್ ಅದೊಂದು ಗಿಫ್ಟ್ ತಿಕ್ಕಂತಿಲ್ಲ ಆಂಡ್ ಒಂಜಿ ಚಾಕ್ಲೇಟ್ ದೀತು ನಂಗೆ ಖುಷಿ ಆಯ್ತು ಮಾ ಒಂಜಿಲ್ಲ ಚಾಕ್ಲೇಟ್ ದೀತಲ್ಲ ಅದಕ್ಕೆ ಗಿಫ್ಟ್ ತಲೆ ನಮ್ಮನೆ ಎಂಚುಂಡು ಶೋಗುಂಡತೆ ಪೊಳ್ಳು ಗಾಯ್ಸ್ ಪೊಳ್ಳು ಅಂದು ಫಸ್ಟ್ ಟೈಮ್ ಕೊರ್ನ ಹೆಂಗೆ ಇಂಚ ಗಿಫ್ಟ್ ಮಲ್ತದೆ ತೂಲೆ ನಮಕೊಂದು ಪಾಪದಾಗ್ಲ ಗಿಫ್ಟ್ ಕೊರ್ನಾಗ್ಲ ಇಜ್ಜೆ ಇರಲ್ಲ ತುಲ್ಲ ನಮಕೊಂದು ಗಿಫ್ಟ್ ಕೊರಿಯಲ್ಲತೆ. ಓಕೆ ಗೈಸ್ ಈತ ಏನಿತ್ತ ವಿಡಿಯೋ ನೆಕ್ಸ್ಟ್ ದಾಲಿ ಇತ್ತಂಡ ಪಾಡುವ ಇದನ್ನು ಇದೇ ಎಂಡ್ ಮಲ್ಪ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ. ಥ್ಯಾಂಕ್ ಯು ಬಾಯ್. ಥ್ಯಾಂಕ್ ಯು ವಸುದಾ.